ಕಾಫಿ ಡೇತ ಗುರಿಕಾರದಿತ್ತಿನ ಸಿದ್ಧಾರ್ಥರಿನ ಆತ್ಮಹತ್ಯೆ ಬೆರಿಕೆ ನೇತ್ರಾವತಿ ಸುದೇಕಲಾಗಿದ್ದು ಆತ್ಮಹತ್ಯೆ ಶರಣಾತಿನ ಪ್ರಕರಣಲು ಹೆಚ್ಚಾದಿತ್ತಂಡು. ಈ ದಿಸೆಟ್ ನೇತ್ರಾವತಿ ಸುದೇತ ಕೈತಲ್ಡುಪ್ಪುನ ಸಂಕದ ರಡ್ಡು ಮೇಟ್ಲ ಬೇಲಿ ನಿರ್ಮಾಣ ಮಲ್ತಿತ್ತೇರು. ಕರ್ಬದ ಬೇಲಿ ಬೊಕ್ಕ ತಡೆಗೋಡ ನಿರ್ಮಾಣ ಮಲ್ತುಂಡಲ ಅವೆನ್ ಪೊಲ್ತುದು ಆತ್ಮಹತ್ಯೆ ಮಲ್ತೊಂದುಲ್ಲೆರು. ಇತ್ತ ತಂತಿ ಬೇಲಿ ನಿರ್ಮಾಣ ಮಲ್ತದು 3 ವರ್ಷ ಬೊಕ್ಕಲ ನೇತ್ರಾವತಿ ಸಂಕಡ್ ಆತ್ಮಹತ್ಯೆ ಘಟನೆ ನಡೆತಂಡು. ಚಿಕ್ಕಮಗಳೂರದ ಗೋಕುಲ್ ಫಾರ್ಮ್ ನಿವಾಸಿ ಪ್ರಸನ್ನ ಆತ್ಮಹತ್ಯೆ ಮಲ್ತಿನ ಜವನೆ. ತೊಕ್ಕೊಟ್ಟುಡ್ದು ಕುಡ್ಲಾಗ್ ಬರ್ಪಿನ ಸಾಧ್ಯದ ರಾಷ್ಟ್ರೀಯ ಮಾರ್ಗ ಅಚ್ಪತ್ತಾಜಿದ ಕೈತಲು ತನ್ನ ಕಾರು ಉಂತದು ತಡೆ ಬೇಲಿದ ಬರಿಟ್ಟಲಾಗಿದ್ದು ಆತ್ಮಹತ್ಯೆ ಮಲ್ತೊಂದೆರು. ಕರಿನ 3 ವರ್ಷದ್ದು ಆತ್ಮಹತ್ಯೆ ಅವಂದಿತ್ತಿನ ಉಳ್ಳಲ್ಲದ ನೇತ್ರಾವತಿ ಸಂಕದ ರೊಟ್ಟು ಕುಡವರ ಆತ್ಮಹತ್ಯೆ ಪ್ರಕರಣ ವರದಿ ಆತುಂಡು. ಇಲ್ಲಿ ಎಂತ ಅಂತ ಇಷ್ಟು ಹೈಟ್ ತಂತಿ ಹಾಕಿದ್ರು ಕೂಡ ಸೂಸೈಡ್ ಮಾಡ್ಕೊಳ್ತಾರೆ.